ಹಲೋ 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 ಓಲಾರಣ್ಣ ಯಾನು ಇಲ್ಲ ಅಲ್ಪುಲ್ಲ ಅಂದೆ ಅವು ಎಲ್ಲ 3 ಗಂಟೆಗೆ ಶಕ್ತಿ ಕೇಂದ್ರದ ಮೀಟಿಂಗ್ ಬಂದ್ರೆ ಬಂತೇರಿ ಪಾರ್ಟಿದ ಅಂಚ ಬರ್ಬಾರತ್ತೆ ಐಕ್ ದಾದ ಮಾಡ್ಕೊಂಡು ಬರ್ತದ್ದು ಅತ್ತ ಅಂಚತ್ ಪಂಡ ಯುವಕ ಮಂಡಲದ ಅಧ್ಯಕ್ಷ ಬೊಕ್ಕ ವಾರ್ಡ್ ಸೆಕ್ರೆಟರಿ ಆಯ್ತಾ ಅಂಚ ಪಂಡ್ರೆ ಬಂದಿರಿ ಅಂಚ ಬನ್ನಿ ಅಂದ್ ಪೋಪನೆಗ್ದಲತ್ ಆಯ್ಕೆ ಮಿನಿ ಸೀಟ್ ಕೊಂಡು ಪೋದು ದಾದ ಲಾಭ ನಂಕ್ ದಾದಿಕ್ ಪೋಪಿ ನಮ್ಮ ಪಂಡ್ರೆ ಬಂತಿರತ್ತೆ ಅಂಚಂಚಿ ಪನ್ಯ ನೀಡ ಅವಂಗೆ ಗೊತ್ತುನು ಬೊಕ ಇದು ಪೋಪುಜಾರ ಅಂದ್ರೆ ಅಟ್ಟಿ ಯಾನ್ ಪೋಪುಜಿ ಯಾನ್ ಆನಿಯೇ ಪಂತೆ ಯಾನ್ ಪೋಪುಜಿ ಆಯ್ಕೆ ತಿಕ್ಕನೆ ಯಾನ್ ಪೋಪಿನಿಜ್ ಆಯ್ಕೆ ತಿಕ್ಕನೆ ಯಾನ್ ಪೋಪಿನಿಜ್ ಯಾನ್ಲ ಪೋಪುಜಿ ಎನ್ನೋ ಟುಪ್ನಾಗಲ ನೆನಪು ಅರಬಿಡ್ಪುಜಿ ಪಂಡ ಈ ಪಂಡ ಇರ್ನೊಟ್ಟಿಗೆ ಜವನಲ್ಲಿರತ್ತೆ ಎನ್ನೊಟ್ಟು ಜವನೇರ್ ಉಳ್ಳೇರ್ ಅಂದನ್ನ ಜವನೇರ್ನ ಕಷ್ಟ ಯಾತ್ ಜತಿ ಆ ಯಾತನತ ಜವನೇರ್ ಬರ್ತೀನಿ ದಾದಿಗೆ ಬರ್ತೀನಿ ಜವನೇರ್ ನಿಲ್ಲಡ ಅಕಲು ಪಾಪ ಅಕಲ್ ನಿಲ್ಲಡು ಅಕಲ್ ನೆರೋಡನ್ ನೆರಡಿ ನೋಡನ್ ಬರೋಡೆ ಅಂಚತ್ ಯಾನ್ಲ ಪೋಪುಜಿ ಪಂಡ್ರೆ ದಾದ ಗೊತ್ತುಂಡೆ ಜವನೇರ್ನ ಅಪ್ಪೆಮ್ಮೆನಗಿಲ್ಲ ಎಂಗುಲು ಉತ್ತರ ಕೊರಡತ ಮೂಲು ಗೋವಾಂಡಲ ವಿಷಯ ದಾದಂಡಲ ಜವನೇರ್ನ ಅಪ್ಪೆಮ್ಮೆನಗಿಲ್ಲ ಎಂಗುಲ ಉತ್ತರ ಕೊರಡು ಮೂಲು ಅಕಲ್ ಬೋದು ನಲಿಂಡಕ್ಕೆ ನೆರಬಹುದು ಎಂಕಲ್ಟತ್ತೇನು ಮೂಲ್ ಬರ್ತದ್ದು ಅವಂದು ಲಾಸ್ಟ್ ಟೈಮ್ ಯಾನ್ಲ ಸಕಿಟ್ ಹೌಸ್ ಒಂಜಿ ಪೊಂಜೊಲ್ ಎತ್ತ ಮೋದಿತ್ತು ಒಂಜಿ ಬೇಲೆದ ಪಾತೆರ್ರೆ ಒಂಜಿ ಮೂಸು ತೂತಿಜಿ ಈರ್ ಬೋತಾರನ್ನ ಯಾನ್ ಈತ್ ಒಂಜಿ ನೆಟ್ಟಿತ್ತ ಮೂಲು ಈರ್ ನೆಟ್ ಯುವಕ ಮಂಡಲ್ಡ್ ಅಧ್ಯಕ್ಷ ಆದುಲ್ಲ ಯಾನ್ ಪೋತಿನೇ ಎಂಕ್ ಒಂಜಿ ಗುಡ್ಡೆ ಬಿಸ್ಕಿಟ್ಲ ಚಾಲ ಪರ್ಪದ್ ಕಡಪುಡ್ತೇವೆ ಸರ್ಕಿಟ್ ಹೌಸುಡು ನಮ್ಮ ಇಂಚಿಂದ ಇಲ್ಲಿ ಕಾರ್ಯಕರ್ತನಿಗೆ ಎಂತಾರ ಮಕ್ಕಳು ಅವಂದು ಯಾನ್ ದಾಲಜ್ಜನ್ನ ಯಾನ್ ಈ ಸರ್ತಿ ತೂಲೆ ಆಯ್ಗೆ ಮಿನಿ ಈ ಸರ್ತಿ ಮಿನಿ ಸೀಟಿ ಮಿನಿ ಕೊರಿಯಡ ಯಾನ್ ಗ್ಯಾರಂಟಿ ಬಿಜೆಪಿ ಆಫೀಸ್ ದೊಡ್ಡ ವಿಷಯ ತೊಂದೆ ಗ್ಯಾರಂಟಿ ಕೆತ್ತೊಂದೆ ಮಾತ್ರ ಊಕ ಅವಳು ಮಿನಿ ಉಂಟಾಡತಿ ಅವಳು ಉಂಟಾಡು ಒಂಜತ್ತು ಕೊಡೊಂಜಿನಾಂಡಲ್ಲ ಹೆಂಗ್ ತಿಕ್ಕೋತ ಒಂಜಿ ದಿನ ಅಂದತ್ತ ಸಂಗನಿಗೆ ತನಗಲ ಗೊತ್ತು ಹೆಂಗ್ ಪೋದು ಅವಳಾಂಡಲ್ ವಿಷಯ ತೊಂದೆ ಗ್ಯಾರಂಟಿ ಕೆತ್ತೊಂದೆ ಮಾತ್ರ ಜಾನೆ ಕಾರ್ಯಕರ್ತರು ಹೆಂಗೆ ಎನ್ ಪುಜೇರ್ ಬಂದತ್ತ ಮಕ್ಕಳು ಈ ನಮ್ಮನೆ ರಾತಿ ನಿಮ್ಮಲು ಬೊಕ್ಕ ಇಮೇನೆ ನಮ್ಮ ಓಟಿಗೆ ಅಂತ ಪೋನೆ ನಮ್ಮ ಬೊಕ್ಕ ನೆರಡು ದಿನ ಮಾರೆ ಕೊಂಜೋಲ್ ಅಂದೆ ನಿಕಲ್ನಲ್ಪ ನೆರ್ಪೇರೆ ಎಂಗಲ್ಪಲ್ಲ ಅವು ಆಯ್ತಂದ ಅಪ್ಪ ಎಂಕುಳು ಏನು ವಾಮನೆ ಬರ್ಬೋದು ಬನ್ನಿಗೆ ಅವಂದು ಅತ್ ಯಾನ್ ಪೋಪುಜಿ ಈಡ ಪಂಡ್ರೆ ಬಂಡೇರು ಅಂಚೆ ಬನ್ನಿ ಆತೆ ಪಂಡ್ರೆ ಬಾನಡ ಅಕುಲು ಸಾರ ಬಂದ್ಪೇರು ಇತ್ತನ ಪೂರ ಬರ್ಪೇರು ಐಕ್ ನೆಕ್ ಬಾನೊಂದು ಅವಂದು ಓಟು ಕೈತ ಬಂದಾಗ ಮಾತ್ರ ಬರ್ಪೇರು ಎಂಕಲ್ಪದ ಕೊಂಜೋಲ್ ಅವೇ ಅವತ್ತು ಇರ್ ಬಾನ್ಪರ ಇರ್ ಅವತ್ತು ಎಂಗಲ್ಪದ ಕಾರ್ಯಕರ್ತಿರ್ ಪಾಪ ಆತ ಕೇಸ್ ಬಾರ್ದು ಉಲೈ ಕುಳ್ದಿರು ಉಲೈ ಪೋತ್ನಗಳು ಅಕಲ್ಲ ಬುಡ್ಪೇರು ಬುಡಿ ನೀ ಸ್ಟೇಷನ್ ಇದ್ದಿಂಡಿ ಇಂಡಿಗೆ ಇನ್ನೇ ಕೋಟ್ ಬಣ್ಣು ಕಾರ್ಯಕರ್ತೆ ಮೂಸುದು ಪೂಜೆ ಕಾರ್ಯಕರ್ತರು ಎನ್ನ ಬುಡಿ ಸರ್ ಯಾನ್ ಇತ್ತ ಬಂದೆ ಯಾನ್ ಬರ್ಪುಜಿ ಬಂಡೆ ಯಾನ್ ಬರ್ಪುಜಿ ನೀರ್ನೇ ತೋಲ್ ಬಂಪೇನ್ ಬರ್ಪುಜಿ ಬಂತೆ ಯಾನ್ ಬರ್ಪಿಜಿ ಅಂಡೆ ಬಕ್ಕದ ಗೊತ್ತುಂಡೆ ಕಾರ್ಯಕರ್ತರು ನಿಕಲ್ ತೀರ್ ಮಲ್ಲಗಳು ಉಳ್ಳೇರ ಬತ್ತೆ ಎಂಗಲ ಕಾರ್ಯಕರ್ತರಿಗೆ ಕೇಳಿಲ್ಲ ತುಕ ನೊಟ್ಟಿಗೆ ಒಂಜಿ ಯುವಕ ಮಂಡಲದ ಜವನಿರುಳ್ಳಿರತ್ತ ಬಂದ್ಯಾನಿಗೆ ಬನ್ನಿ ಅಂದ್ ಸರಿಯ ನಕ್ಕುಲೆ ಬನ್ನದುಲ್ಲ ಇರುತ್ತೆ ಈ ಸರ್ತಿ ಆಗಿದ್ದಕ್ಕೆ ನೆಂಗುಲ್ಲ ಬರ್ಪುಜಿ ಮತ್ತೆ ಯಾನ್ಲ ಪೋಪುಜಿ ಎಂದ ಜಸ್ಟ್ ಪಂಡ್ರೆ ಬಂಡೆ ರಾತಿ ಅಂದ್ರೆ ಅವು ಪಂಡ್ರೆ ಬಂಡೆ ರತೆ ಸರಿ ಯಾನ್ ಮೂಲಕ ಪಂಪುನ ಅಂತ ಅಕಲ್ ಪೋಪುಜ ನಿಂಗೆ ಗೊತ್ತುಂಡು ಆನೆ ಎನ್ನೊಂಜಿ ನಾನು ಒಂಜಿ ಲೆಕ್ಕೊತ್ಬೇಕಲ್ಲ ಯಾನ್ ಈ ಒಂದಿಟ್ಟು ಆಗಿದ್ದಕ್ಕೆ ನಾನು ಉಪ್ಪ ನಿಜ್ಜನ್ನು ಬಕ್ಕ ತುಳೆ ನಿಕ್ಕಲು ಗೆತ್ತೋನವೆ ಮಾತ್ರ ಓಟು ವಿಷಯ ಇದ್ದಿ ಸರ್ ಸರಿಯಪ್ಪ ತೂಕ ನಾನು ದಾದಾ ಮುಂದೂಕ ಎಂಚಿನ ಅವ